ನಮಸ್ಕಾರ. ಓಂ ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಿಯ ಭಕ್ತಿ ಸಂಜೀವಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪರಶುರಾಮ ಸೃಷ್ಟಿಯ ಪುಣ್ಯಭೂಮಿ ತುಳುನಾಡು. ಇಲ್ಲಿ ದೈವಾರಾಧನೆಗೆ ಅದರದ್ದೇ ಆದ ಮಹತ್ವವಿದೆ. ಕಡೆಗೋಳಿ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ದ್ವಾರದ ಪಕ್ಕದಲ್ಲಿ ಬಲಕ್ಕೆ ತಿರುಗಿದಾಗ ಸಿಗುವ ಕಾಣಿಕನ ಪುಣ್ಯ ಸನ್ನಿಧಿ ಸ್ವಾಮಿ ಕೊರಗಜ್ಜನ ಕ್ಷೇತ್ರ ಕಡೆಗೋಳಿ. ಇಲ್ಲಿ ನಡೆದ ಸ್ವಾಮಿ ಕೊರಗಜ್ಜ ದೈವದ ಮೂರ್ತಿಗೆ ಪಂಚಾಮೃತ ಅಭಿಷೇಕ ಮತ್ತು ಕೋಲ ಬಲಿ ಸೇವೆಯ ಪುಣ್ಯಕ್ಷಣಗಳು ಇದೀಗ ನಿಮಗಾಗಿ. ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ, ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ. ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ, ಸ್ವಾಮಿ ಕೊರಗಜ್ಜ. ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ, ತುಡರು ಈ ಅಜ್ಜ. ಕೆಬುಳ ಪುರ್ಪದ ಪೊರ್ಲುದ ಸಿಂಗಾರ, ಸತ್ಯುದ ತಾದಿಗ್ ಬೊಳ್ಕಿರಿ ನಿನ್ನ ಅಜನಿದ ಗಗ್ಗಾರ. ಕಪ್ಪು ಮೋನಿಗ್ ಕೆಬುಳ ಪುರ್ಪದ ಪೊರ್ಲುದ ಸಿಂಗಾರ, ಸತ್ಯುದ ತಾದಿಗ್ ಬೊಳ್ಕಿರಿ ನಿನ್ನ ಅಜನಿದ ಗಗ್ಗಾರ. ಕಾಣಿಕ ನಿನ್ನ ಗುಂಡ ಬೇನೇನು ಪನುವೆ ನಿಂಡ ಓ ಕೊಂದು ಬರುವನ ಉಡಲ ಗುರಿಕಾರ. ಕಾಣಿಕ ನಿನ್ನ ಗುಂಡ ಬೇನೇನು ಪನುವೆ ನಿಂಡ ಓ ಕೊಂದು ಬರುವನ ಉಡಲ ಗುರಿಕಾರ. ಪಂಚವರ್ಣದ ಮನ್ನತಿಲ್ಲ ದಿನ್ನ ಕಾತದ ಅಭಯ ಕುರ್ಲ, ಪತ್ತು ಬಿರಿಲ ಭಕ್ತಿ ಮದಿಪುಗು ಕಷ್ಟದಿಂಗಾಲ, ಕಷ್ಟದಿಂಗಾಲ, ಕಷ್ಟದಿಂಗಾಲ. ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ, ತುಡರು ಈ ಅಜ್ಜ. ಧೀರೆಯ ಧರಿಸಿದ
ಪೀತಾಂಬರ ಸೀರೆಯ ಧರಿಸಿದ ಸರ್ವಮಂಗಳ ಇವಳು ಜಗದಂಬಿಕೆಯು ಸರ್ವಮಂಗಳ ಇವಳು ಜಗದಂಬಿಕೆಯು ಪಾವನ ಕಟೀಲಲಿ ನಂದಿನಿ ಹರೇವಳು ಆನಂದ ಮಹದಾನಂದ. ಗುರುಪುರ ಸ್ವಾಮಿಗಳು ಒಟ್ಟಿಗೆ ಸೇರಿ 4ನೇ ವರ್ಷ ಈ ಸತಿ ಮಗನ ಲೆಕ್ಕದನ್ನ ಅಭಿಷೇಕ ಮಾಡ್ತಾರೆ. ಈ ಅಭಿಷೇಕಕ್ಕೆ ನಾ ಸಂತೋಷ ಮಾಡ್ತೀವಿ. ಈಗ ನಾ ಮನಸ್ಸಿನ ಸಂತೋಷ ಯಾಪಲ ಪುಣಂಚ ಕೊರಗಜ್ಜೆ ಕೊರತು ಆರೋಗ್ಯ ಬಗ್ಗೆ ಯೋಗರು ಸಂಸಾರಗಳಿಗೆ ಮಾತ ಇಷ್ಟದ ಮಕ್ಕಳ ಪೂರ ದೂರ ಆಗಿ ಇಷ್ಟದ ಮಾತಾಡೋದು ಅದೇ ದಾನ ಮಾಡ್ಕೊಂಡು ಆಯ್ತು ದರೆಕ್ ಮಾತೆಲ್ಲ ಮುಟ್ಟುದೊಂದು ಕೇರ್ವಾಯಿ ಪುನಃ ಪಂಚಾಮೃತ ಅಭಿಷೇಕ ಮಾಡ್ತಾರೆ. ಮಾತೆಲ್ಲ ಮುಚ್ಚುವಾಗ ಮುಚ್ಚವಾಗಿ ಕೊರಗಜ್ಜ ಅಂತ ಕೊರಗಜ್ಜ ನಮ್ಮ ನರ್ಮನೆ ಇತ್ತು ಅಂತ ಹೇಳಿದ್ರೆ ಮುಟ್ಟುದು ಮಾಡ್ತಿಲ್ಲ ಮುಟ್ಟುದು ಮಾಡ್ತೀವಿ ನಮ್ಮರ ಮಾಡ್ತಾರೆ.
ಕಾರ್ಯಕ್ರಮ ಇನ್ನೇನದು ತಂಡ ತಂಡಾದ ಮಲ್ತೊಂದಿರು ಬತ್ತುತ್ತ ಮಲ್ತಿನ ಮಂದಿನ ಅನೇಕ ತರದ ತಪ್ಪುನ ಬುಡಬತ್ತಲ ಪುರಾಲ್ ರಾಜರಾಜೇಶ್ವರ ಮನಸ್ಸನ್ನು ಮಲ್ತನು ನಂಜಿನ ಭಜನೆ ಈ ಭಜನೆ ಸಾವಿರಾರು ವರ್ಷ ಈ ಜಾಗಡಿವರೆಗೂ ಮಲ್ಪುನಂಜಿನ ಭಜನೆ ನನ್ನ ದುಂಬೂಲ ನನಗ ಜೋಕ್ಲೆಗೆ ಎಡ್ಡೆ ಬುದ್ಧಿ ಎಡ್ಡೆಗೇನ ಆರೋಗ್ಯ ವಿದ್ಯೆಜ್ಞಾನ ವಿದ್ಯಾ ಬುದ್ಧಿಜ್ಞಾನ ಬುದ್ಧಿ ಏರೆಗೆ ಮಾತ್ರ ಮದ್ಮೆ ಆಗ್ತದೆ ಅಗ್ಲಿ ಮದ್ಮೆ ಆತ್ನ ಯೋಗದ ಬಲ ಏರೆಗೆ ಇಲ್ಲು ಕಟ್ಟಿನ ಒಂಜಿ ಯೋಗ ಉಂಡ ಆ ಇಲ್ಲು ಕಟ್ಟಿನ ಯೋಗದ ಬಲ ಏರೆಗೆ ಸಂಸಾರ ಇಜ್ಜಿ ಅಗ್ಲಿಗೆ ಸಂಸಾರ ಗೊಲ್ಪಿನ ಯೋಗದ ಬಲ ಒಂದು ಮಾತ ನಿತ್ಯತ್ತಿನಂಚಿನ ಈ ಜಾಗಡಿ ಕೊರ್ನಂಚಿನ ಪ್ರಸಾದ ರಾಶಿಗೆ ಗಂಧ ರಾಶಿಗೆ ಬಲಿಬಾರ್ದು ಧರ್ಮ ರಕ್ಷಣೆ ಮಾಡುದು ಮತ್ತೆ ನಾಲಾಯ್ತ ವ್ಯಾಪಾರ ಸ್ವಾಮಿ ಕೊರಗಜ್ಜೆ ಅಂತ ಬಂದು ನಾ ಕೀರ್ತಿನ ಬರ್ಪಾದು ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲದ ಗೇನೊದ ಗುರಿಕಾರ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲದ ಗೇನೊದ ಗುರಿಕಾರ ಭೂಮಿಯ ಕಸ ಆಕಾರ ತಿಪೆಯ ಗೆಲುಗೆ ಆಸರ ಅಜ್ಜ ಇರೇಂಗ ಆಧಾರ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲದ ಗೇನೊದ ಗುರಿಕಾರ ಸೂಟರ ಪೇಟದ ನಡಿಟು ಪುಣ್ಯದ ಪಾದ ಕಷ್ಟದ ಕಾಲಗ ದೊರೆಯಿನವರ ಪುರ್ಸಾದ ಕಣ್ಣದ ನೀರ ಬನಿ ಸಿರಿ ಕರಿಗಂದುಡಿ ಮಾಜಿದಿನಿ ಕಣ್ಣದ ನೀರ ಬನಿ ಸಿರಿ ಕರಿಗಂದುಡಿ ಮಾಜಿದಿನಿ ಗಗ್ಗರದ ಬರಡು ಅಜ್ಜ ನಿನ್ನ ಜನನೆ ಅಜಿ ಮುಜಿಗಳಿಗೆ ಬದುಕು ಬಂಗಾರನೆ ಕಪ್ಪುದ ಮೂನೆ ಕಲೆ ಕಾರ್ಣಿಕ ವರನೆ ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲದ ಗೇನೊದ ಗುರಿಕಾರ ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಕಾಡದ ಪೊರ್ಪುಗು ಒಲಿಯಿನ ಕಲ್ಜಿಗ ಮಾಯೇ ಬಾಡದಿ ಬದುಕಗ ಐಸಿರ ಕೊರಗ ತನಿಯೇ ನಂಬುದಿ ಉಸುಲು ಅಜ್ಜೈ ಕೊಲ್ಲುದಿ ಉಜ್ಜಾಲ ನಂಬುದಿ ಉಸುಲು ಅಜ್ಜೈ ಕೊಲ್ಲುದಿ ಉಜ್ಜಾಲ ನಿರ್ಮಲ
ಚಿತ್ತದ ಎಸಲೆಡು ಅರಳಿನ ಭಕ್ತಿದ ಸಾಲಿದ ಆರತಿ ಅರ್ಪಣೆ ದಿಟ್ಟಿದ ತಿರ್ಲು ಕುಲಂಡ ಸತ್ಯದ ನಿರಲು ಸ್ವಾಮಿ ತನೆಯ ನಿನ್ನನೆ ಅಭಯ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲದಗೇನೊದ ಗುರಿಕಾರ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲದಗೇನೊದ ಗುರಿಕಾರ ಭೂಮಿಯಕ್ಕ ಸಾಕಾರ ದೀಪೆ ಗೆಲುಗೆ ಆಸರ ಅಜ್ಜ ಇರೆಂಗ್ ಆಧಾರ ಮಹಿಮೆದ ಮಣ್ಣದ ಮಾಯ್ಕಾರ ಉಡಲುದಾಗೇನೊದ ಗುರಿಕಾರ ಅಜ್ಜ ಕೊರಗಜ್ಜ ದೈವ ಈಯೇ ಮಹಿಮೆ ದಿಂಜಿದಿ ದೈವ ಅಜ್ಜ ಕೊರಗಜ್ಜ ದೈವ ಈಯೇ ಮಹಿಮೆ ದಿಂಜಿದಿ ದೈವ ಏ ತೊಂದಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಏ ತೊಂಜಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಗುಡಿ ಕಟ್ಟೆಡೆ ಕುಲ್ಲು ದಿನ ಅಜ್ಜ ಕೊರಗಜ್ಜ ದೈವ ಈಯೇ ಮಹಿಮೆ ದಿಂಜಿದಿ ದೈವ ಕಷ್ಟೋನು ತೆರಿ ನಯನೆ ಪರಕೇಡೆ ಜನ್ಮಾಡು ನಿನ್ನ ಆ ಮಂಜುನಾಥನದಯೇ ಆ ದೇವಿ ಬೈದೆ ದಿನ ಲೆಪ್ಪೂಗೆ ಪೋಯತ್ತ ಪಂಡಿನ ಬೇಲೆಗ್ ಅನುವಾಯ ಈ ಅಜ್ಜ ಆ ದೇವಿ ಬೈದೆ ದಿನ ಲೆಪ್ಪೂಗೆ ಪೋಯತ್ತ ಪಂಡಿನ ಬೇಲೆಗ್ ಅನುವಾಯ ಈ ಅಜ್ಜ ಕನ್ನಡೆ ಕನ ದುಃಖ ಈ ಪಾಡ್ಯವೋ ಸ್ವಾಮಿ ಅಜ್ಜ ಕೊರಗಜ್ಜ ದೈವ ಈಯೇ ಮಹಿಮೆ ದಿಂಜಿದಿ ದೈವ ನೀರ್ದ ನಿನ್ನ ನೀಲೆ ಪಂಡದು ಮುಗಿಯಂದು ನಿನ್ನನೆ ಕಲೆ ಕಿನ್ನಿ ಕೊಡಂಗ ನಾಯೇ ಮುನಿದು ತೆರಿಪಾಯ ಮಾಯಾ ಜಾಲ ಜಾಲಿಡ್ದು ಲೆತ್ತಂಡ ಬಿತ್ತಲಿಡ್ದು ಹೋಕೊಂದು ಕಾಡು ಕಲ್ಲು ಪಾಡ್ದು ನಂಬೊಂದು ಬಲೆ ಪಂದು ಚಾಲಿಡ್ದು ಲೆತ್ತುಂಡ ಬಿತ್ತಲಿಡ್ದು ಹೋಕೊಂದು ಕಾಡು ಕಲ್ಲು ಪಾಡ್ದು ನಂಬೊಂದು ಬಲೆ ಪಂದು ಈ ಕಾಯ ಬುಡುದು
ಇಲ್ಲ ಗುರಿಕಾರ
ಸತ್ಯದ ಸೇರಿದಕ್ಕೆ ಸತ್ಯದ ಸೇರಿದಲ್ಲಿ ಸದಬಾರದು ನಂಬಿನಂಚಿನ ಕೊಟ್ಟು ಅಮೋಲ್ಪದ ಗಳಿಗಾದ ಹೀಗಾಗಲಿ ಮುನಿದಾರ ಮಂತ್ರಿನ ನಮ್ಮನ್ನು ಬೇಡ ಪೂರ್ವ ರೇಖೆ ನಂಬುದೇ ರಂಜಿನ ಎಂಕುಲ ನಂಬಿದ ಇದು ಸ್ವಾಮಿಂಟುಲ ಇದು ಭೂಮಿ ತಾಯಿಂಟುಲ ಜಲಾಧಿಕರ್ತರು ಗಂಗಾ ಮಾತೆ ಅಂಟಿಲ್ಲ ಅಂತೆಯೇ ಇತ್ತು ರಾಜರಾಜೇಶ್ವರ ಧರ್ಮ ಬತ್ತಲ್ಲ ಅಂತೆಯೇ ಪುರಾಲು ರಾಜರಾಜೇಶ್ವರ ಧರ್ಮ ವರದೇಶ್ವರ ಧರ್ಮ ಬತ್ತಲ್ಲ ಕಪಿಲ ದಕ್ಷಿಣ ಧರ್ಮ ಬತ್ತಲ್ಲ ಅಂತೆಯೇ ಮಾಲಿಂಗೇಶ್ವರ ಇಷ್ಟು ಮಹಾಲಕ್ಷ್ಮಿ ಮೊದಲ ಧರ್ಮ ಬತ್ತಲ್ಲ ಅಂತೆಯೇ ಭರತ ಬಬ್ಬನ ಧರ್ಮವತನು ಕನಪಾರ ಧರ್ಮವತನು ಹಿಮಾದಿ ಬಂಟೆ ತಿರುಚಂಡಿ ಮೊದಲ ಧರ್ಮ ಬತ್ತಲ್ಲ ಸುಜೇದ ಅರಸುಬುಡದ ವೈದ್ಯನಾಥಿ ಮೊದಲ ಧರ್ಮ ಬತ್ತಲ್ಲ ಭಕ್ತರು ಕೂಬಾರ ಆರವನ ಭಕ್ತನ ಧರ್ಮ ಬತ್ತಲ್ಲ ಪೂರೈಯತ್ನ ಧರ್ಮ ಬತ್ತಲ್ಲ ಕಡಗೋಲ್ಲ ಮನಡೆ ಕುತ್ತಾರದ ಪದವೊಂದು ಕಡಗೋಲ್ಲ ಮನಡೆ ಉಂಟಿನಂಚಿನ ಕೊಡ್ತೀವಿ ಅಮೂರ್ತದ ಕಳಸಾದ ಉಂಟುದಾರ ನಮ್ಮೊಂದು ರೈತರು ಮಾತ ಭಕ್ತರು 1000 ಜನ ಭಕ್ತರು ಎಕ್ಕೊತ್ತಿನ ಅಡಿಯಲ್ಲಿ
ಎಲ್ಲ ಗ್ರಾಮಲ್ಲ ರಾಜ್ಯಲ್ಲ ಪತ್ತೆಲ್ಲ ಎಡಬಲ ತಾನು ಮೂರ್ತುಡು ಯಾರು ಉಂಟಾಗ್ತಿರ ಬೇರೆ ಗೊಪ್ಪಿನ ರಾಶಿ ಗೊಪ್ಪಪ್ಪನೆ ಬೇಡ ಎಲ್ಲ ಗ್ರಾಮಡು ಎಲ್ಲ ಕುಟುಂಬಗಳು ಎಲ್ಲ ರಾಜ್ಯಗಳು ಸಾವಿರ ಪಂಡಿತು ಅದು ಬೇಡ ಅವನ ಸಂತಾನದ ಬರ್ತಾ ಪಣ್ಣ ನೆರಿಬಿಡಲ ಔಷಧ ಉಳ್ಳಾಯ್ಬಾರ್ದು ಭವಿಷ್ಯತ್ತು ಹಾಕ್ಲಾಕ್ಲ ಸೂತ್ರ ಭಾಗ್ಯಲಕ್ಷ್ಮಿ ಅದು ಬಲಿದು ಏಕಾರಸ ಸಂತರಣೋ ಮಾಯ ನೆರಮಾತ್ಮೆ ತಂದು ಗೊತ್ತಿಂತ್ರ ಮೂರ್ತಿಕಲ್ಲ ಫಲ ಈ ಫಲನು ಏನು ಅಧಿಕಾರದಲ್ಲ ಕಮ್ಮಿயான ಕೀಮನ ಗೊತ್ತಿರುತ್ತೆ ಸುತ್ತ ಬಾಮಾಪನ ಲೆಕ್ಕಾಚಾರ ಇದಾದ ಒಂದು ಸಂತಾನ ಸಾನ್ನಿಧ್ಯ ಬಂದು ಬರೆದು ಹೊತ್ತುಕಟ್ಟು ಕಾಪಾಡಬಾರ್ದು ಭವಿಷ್ಯತ್ತು ಇಲ್ಲ ಕಾರ್ಯಮಗನು ಅಪ್ಪ ಉಳ್ಳಾದ ಪಾತ್ರ ಮತ್ತೊಂದು ಗ್ರಾಮದೇವರ ದುಮ್ಮತ್ತು ಎಂಟದ ಕಾರ್ಯ ನೀರಾಗಿಟ್ಟ ಮೂರ್ತಿಗಳು ಪಾತ್ರಗಳಿಗೆ ನಮ್ಮಲ್ಲಿ ಫಲವಂತ ಒಂದು ಮಾಯ ಯಾನ್ ನಡುವರ ಒಂದು ನಿಖಲಗಟ್ಟ ಮೊದಲು ಬತ್ತಿನ ಅಟಿಲವರ್ಗನೆ ಬಂತಿನ ಅಟಿಲವರ್ಗನೆ ಅನೇಕ ತರದ ಹೆಚ್ಚು ಕಮ್ಮಿ ತಪ್ಪದಾಗ ತುಂಬಿರಾದಿತ್ತಲ್ಲ ಮಾಯ ಈ ಪುಸ್ತಕ ಸಂದ ಬತ್ತಂದ ಈ ಮನಟ್ಟು ರಡ್ಡತ್ತು ಸಂತರ ಎಡ್ಡ ಮಂತದ ನಾನಾತ್ ಆಗಿಲ್ ಮಂತ್ರ ನೆಗಳು ಇಡಿಯಲ್ಲ ಗ್ರಾಮ ರಾಜ್ಯಗಳ ಮತ್ತು ಭಕ್ತರಿಗೆ ಪಟ್ಟಾದವರು ಸಂತೋಷ ಬಂದ ಕೃಷಿ ಬರುವಂತರು ಬುಲಾಡ ಬಲ್ಲಂದಾನ ಕಟ್ಟವಾಡ್ದ ಜಪ್ಪಡ್ ಬಲ್ಲಿ ಬುಲಾಡ ಚತುಸ್ ಮಂಚಿಕರ್ ಬಂದರು ಎಲ್ಲ పేరు వరకు బదురు మగలత్తు బదురు ఒకే చిన్న బయరి సాధిక నమగల ఎంతోర వరకు రుక్కుపోదు సాగదు సరద అంతమార మంత్రం మీద బయరికి బయట ధర్మ ఆన అధికరి వారంగచర అఖిల పద సాంగిదర ಬಂದ ನಿಖಿಲಂತರ ಜೋಗಮನರ ಬನೇರ ಸತ್ಯದ ಆನ ಧರ್ಮದ ಮತ್ತದ ಒಂದು ಈ ಸಾರಸಾನಿ ನಿಖಿಲ ಕೊರ್ನೆಂತರ ದರ್ಪದ ಸಮ್ಮಾನ ಈ ಪುಸ್ತಕಗಳು ಮಾಯಾನ್ ಪರಿಪೂರ್ಣ 14 ಗಾಲದಿಂದ ಚುಕರಾಪ್ನ ಮಲ್ಲತ್ತ ಅಖಿಲ ನಮ್ಮ ಲೆಕ್ಕಾಚಾರ ಅನ್ನದಾನ ಮಂತ್ರಿ ಬೈದರು ಅವರ ಪತ್ತೆನ ಪಂಚಿದ ಗುರಿ ತಕ್ಕವರು ಹೋಗುವುದೆಲ್ಲ ಅನ್ನದಾನ ಲೆಕ್ಕಾಚಾರ ಈ ಪುಸ್ತಕಗಳು ಮೂಡ ಇಟ್ಕೊಳ್ತಾರ ಕಮ್ಮಿ ಆಗ್ತದೆ ಜನ ತುಂಬಗಳ ಪುತ್ರ ಸಾಲ ಪಡ್ತಾರೆ ಕಮ್ಮಿ ಆಗ್ತದೆ ಈ ಮನಟ್ಲ ಕಮ್ಮಿ ಅಲ್ಲಕನೆ ಜನ ತುಂಬಗಳಿದ್ರೆ ಈ ಮನ ನೀವೇ ಇತ್ತಲ್ಲ ಅನ್ನದಾನ ಪಟ್ಟು ನಿಂತಿರಗಳು ಇಡೀ ಎಲ್ಲ ಗ್ರಾಮಕ್ಕೆ ರಾಜ್ಯಕ್ಕೆ ಪಟ್ಟಾದ ಬರ್ತದೆ ಜಯವಂತಿ ಧರ್ಮ ಉಂಡು ಕರ್ಮ ಉಂಡು ಅಜ್ಜನ ನಡಿಟ್ಟು ನ್ಯಾಯ ಉಂಡು ಕಷ್ಟ ಕಾಲೋಡು ಬಿರಿಪತ್ತು ಬರ್ಪುನ ಕೊರಗಜ್ಜನ ಮಾಯಿ ಉಂಡು ಕಷ್ಟ ಉಂಡು ಇಷ್ಟ ಉಂಡು ಅಜ್ಜಗು ಭಕ್ತಿದ ಸೇವೆ ಉಂಡು ಭಕ್ತಿದ ಲೆಪ್ಪುಗು ಅವಯನ ಕೊರ್ಪುನ ಕೊರಗಜ್ಜನ ಶಕ್ತಿ ಉಂಡು ಧರ್ಮ ಉಂಡು ಕರ್ಮ ಉಂಡು ಅಜ್ಜನ ನಡಿಟ್ಟು ನ್ಯಾಯ ಉಂಡು ಕಷ್ಟ ಕಾಲೋಡು ಬೆರಿಪತ್ತು ಬರ್ಪುನ ಕೊರಗಜ್ಜನ ಮಾಯಿ ಉಂಡು ಕಪ್ಪುದ ಮೋನಿಗು ಕಿಪುಳ ಪುರ್ಪದ ಸಿಂಗರಾಯ್ತ ಉಂಡು ಕಪ್ಪುದ ಮೋನಿಗು ಕಿಪುಳ ಪುರ್ಪದ ಸಿಂಗರಾಯ್ತ ಉಂಡು ನೇಸರ ದಿಟ್ಟಿಗು ಮುಟ್ಟಾಲೆದಿದು ತಿಳಿಪುನ ಅಜ್ಜನ ಪುರ್ಲು ಉಂಡು ನೇಸರ ದಿಟ್ಟಿಗು ಮುಟ್ಟಾಲೆದಿದು ತಿಳಿಪುನ ಅಜ್ಜನ ಪುರ್ಲು ಉಂಡು ಧರ್ಮ ಉಂಡು ಕರ್ಮ ಉಂಡು ಅಜ್ಜನ ನಡಿಟ್ಟು ನ್ಯಾಯ ಉಂಡು ಕಷ್ಟ ಕಾಲೋಡು ಬೆರಿಪತ್ತು ಬರ್ಪುನ ಕೊರಗಜ್ಜನ ಮಾಯಿ ಉಂಡು
ಕಾಣಿಕ ಮೂರುತಿ ಅಜ್ಜಗ್ ಬೀಡ ಚಕ್ಕುಲಿ ಪರಕೆ ಉಂಡು ಕಾಣಿಕ ಮೂರುತಿ ಅಜ್ಜಗ್ ಬೀಡ ಚಕ್ಕುಲಿ ಪರಕೆ ಉಂಡು ದಂಟೇನೋ ಕೊಟ್ಟೊಂದು ನಲಿಪುನ ಅಜ್ಜನು ತೂಪುನ ಕಣ್ಣದ ಭಾಗ್ಯ ಒಂದು ದಂಟೇನ ಕೊಟ್ಟೊಂದು ನಲಿಪುನ ಅಜ್ಜನು ತೂಪುನ ಕಣ್ಣದ ಭಾಗ್ಯ ಒಂದು ಧರ್ಮ ಉಂಡು ಕರ್ಮ ಉಂಡು ಅಜ್ಜನ ನಾಡಿಟ್ಟೆ ನ್ಯಾಯ ಉಂಡು ಕಷ್ಟ ಕಾಲೋಡು ಬೆರಿಪತ್ತು ಬರ್ಪುನ ಕೊರಗಜ್ಜನ ಮಾಯಿ ಒಂದು ಕಷ್ಟ ಉಂಡು ಇಷ್ಟ ಉಂಡು ಅಜ್ಜಗು ಭಕ್ತಿದ ಸೇವೆ ಉಂಡು ಭಕ್ತಿದ ಲೆಪ್ಪುಗು ಅಭಯುನು ಕೊರ್ಪುನ ಕೊರಗಜ್ಜನ ಶಕ್ತಿ ಒಂದು ಧರ್ಮ ಉಂಡು ಕರ್ಮ ಉಂಡು ಅಜ್ಜನ ನಾಡಿಟ್ಟು ನ್ಯಾಯ ಉಂಡು ಕಷ್ಟ ಕಾಲೋಡು ಬೆರಿಪತ್ತು ಬರ್ಪುನ ಕೊರಗಜ್ಜನ ಮಾಯಿ ಒಂದು ಧರ್ಮ ಉಂಡು ಕರ್ಮ ಉಂಡು ಅಜ್ಜನ ನಾಡಿಟ್ಟು ನ್ಯಾಯ ಉಂಡು ಕಷ್ಟ ಕಾಲೋಡು ಬೆರಿಪತ್ತು ಬರ್ಪುನ ಕೊರಗಜ್ಜನ ಮಾಯಿ ಒಂದು ಕಷ್ಟ ಉಂಡು ಕೆಟ್ಟ ವಿಚಾರ ಮಾಯನ್ ಕೆಲವೊಂದು ಬರಡು ಸೋದರ ಸಂಭ್ರಮಗಳ ಅಡಲ ದಾರದ ಪಟ್ಟುಕೊಳ್ಳಕ ಪುಟ್ಟ ಪುಟ್ಟ ಬಾರಿ ಸಾಲಕ ಸಂಬಂಧಕ್ಕಿಂತ ಐದು ಮುಖ ದಾರ ಮೆಚ್ಚು ಕೊರಪಿನ ಗಟ್ಲೆ ತುಳುನಾಡದ ನಡತೆ ಈ ಪೊರ್ತುಗಲಿನ ಗ್ರಾಮಲ್ಲ ರಾಜ್ಯಲ್ಲ ಪತ್ತೆ ಎಡಬಲವಂತ ಒಂದು ಮಾಯೆಯಾನ ನಡುವರವಂತ ಒಂದು ಈ ಮೂರ್ತರು ಹೊಂದಿಕೊಂಡ ಬೇರೆ ಸಂತಾರ ಗುರುತು ಬೈದಾರೆ ಒಂದು ವಾರ್ತಾ ಗುರ್ತದ ಬೇರೊಂದು ಒಂದು ಸಂತೋಷದ ಗೊತ್ತಿನ ಊರ್ದ ಇಡೀ ತುಂಬೆ ಗ್ರಾಮರು ಏನು ಮಾತಾಡಿದ ಪುಡು ಗ್ರಾಮ ತುಂಬೆ ಗ್ರಾಮದ ಮಾತ ಸೇರಿದೆ ವರ್ಷ ಕಾಲಾದಿಗೊಂಡು ವರ್ಷಾದಿ ಬರ್ತದೆ ವರ್ಷಾದಿದ ಕಟ್ಟು ಈ ಕಟ್ಟಿಗೆ ಎಗಳು ಸಾಧಾರಣ ಒಂದು 10 ವರ್ಷದ ಸೇವೆ ಮಾಡ್ಕೊಂಡು ಬರ್ತಾ ಮಂತ್ರಿ ದೇವಣ್ಣರು ಮಾತ ಮಲ್ತನಕ್ಕೆ ಅನೇಕ ತರ ತಪ್ಪು ಕೂಡ ಬುಡುಬತ್ತಲ ಈ ಎಂಚ ಪೇರಿನ ಈ ಜಾಗ ಸ್ವೀಕಾರ ಮಾಡೋದು ಅಂಚನೆ ಇಡೀ ಸಂಸಾರ ಈ ಜಾಗ ಏರು ಬತ್ತು ಪೇರು ಬರ್ನ ಕಣ್ಣ ಉಳ್ಳಿದ ಅದರಲ್ಲಿ ಪೇರು ಲೆಕ್ಕ ಬಿಳಕ್ಕಾರ ಅಂಜನೆ ಪೇರ್ಲ ನೀರ್ಲ ವಾಣಮ್ಮ ಎಡಕಾಪನ ಅವತ್ತಂದ್ರೆ ರೆಡ್ಡು ದಾಳ ಬರೆಯರ ಒಂದು ಲೆಕ್ಕ ಮಲ್ಪಾದ ಒಂದು ಪ್ರಾರ್ಥನೆ ಸಂತರನ್ನು ಎಡಬಲವಂತ ಒಂದು 10 ಪೇಜ್ ಹೋಗ್ಲಿ ಮರಳು ಒಂಜ ಪೇಜ್ ಹೋಗ್ಲಿಕ್ಕೆ ಕೂಡು ಬಿರಿಸಿದೆ ಅದೇ ಅಪಗರಣ ಈ ಮರ ಒಂದು ಗಂಟೆ ಬೇರು ಕೊಟ್ಟ ವಿಚಾರ ಅಪಗರಣ ಈ ಮೂರ್ತಗಳಲ್ಲಿ ಕೇಳಂದ ಬತ್ತಂದೆ ಬೇರೆ ಬೇರೆ ನಿಂತು ನಂಡ ವಿಚಾರಗಳು ಸತ್ಯ ಪಂಡದು ಉಲಾಂಗನಡು ಕುಚ್ಚಿರ ಗುಬ್ಬೆ ವಿಚಾರ ಈ ಮರಡು ಅದು ಬರಬಲ್ಲ ಅದೇ ಸಂಕಲ್ಪತನ ಆ ಸಂಕಲ್ಪನ ಗೆತ್ತಿಗೆಲಪೆ ಉಲ್ಲಾಪುರ ಭರವಸೆಯನ್ನು ಕೊಡ್ತು ಜನ ತುಂಬ ಲಂಚನೆಯನ್ನು ನಂಬಿ ಸಂಸಾರ ಕೋಪನ ಸಾಧಿ ಮಕ್ಕಳ ಉದ್ಯೋಗ ಕೊಂಜ ಕೊಂಜಾರ ಪತ್ತೆಗೆ ಬತ್ತೆ ಕೈ ಬರ್ದು ನಿಕ್ಲಿಕ್ಲ ಸೂತ್ರುಡು ಬತ್ತನಾಗ ಒಂಜಿ ಗಿಂಡೆ ನೀರು ಹುಲ್ಲುನಾಗ ಒಂಜಿ ಪುಡಿ ನುಪ್ಪು ಸುಖ ಶಾಂತಿ ನೆಮ್ಮದಿಗೆ ತತ್ತರ ಮನೆ ಕಡೆ ಭಾಗ್ಯಲಕ್ಷ್ಮಿ ಅದು ಒಲಿದು ಅನ್ನಪೂರ್ಣೇಶ್ವರ ಅದು ಬೆರೆದು ಸಂಸಾರ ಸಾರಿಜಿ ಎಟ್ಟ ಮದ್ದು ಕೊಡ್ತು ಕಟ್ಟು ಕೊಂಜ ಎಲ್ಲ ಅಂತ ಬರಲಿಕ್ಕೆ ಮಾಯ ಬೇರೆ ಮಾತು ಕೊಡ್ಪೆ ಸಂತೋಷ ಮತ್ತು ಒಂಜಿ ಕಡೆ ಬೇರೆ ಸ್ವೀಕಾರ ಮಾಡ್ತಾರೆ ಸೂತ್ರಪುರ ಗಕ್ಕಲ್ಲ ಕೊಟ್ಟ ಅಲಬದ ಗುಂಡುಪುರ ಗೋಡಂಟ ಮಾಯ ಹೊಡ್ತಂದು ಬೈದ ನನ್ನದು ಮಗಳ ಮುಟ್ಟುಡ್ದ ಮೊದಲು ಮುಟ್ಟಾಳ ಕಟ್ಟಕ್ಕೆ ತತ್ತರ ಬಲ್ಲಕ ಮಾಯ ಹೊಡ್ತು ಕಟ್ಟಕ ಸಮುದ್ರಕ್ಕೆ ತಗೊಳ್ಳಾರ ಸಮುದ್ರ ತೀರ್ಮಾನ ಇತ್ತು ನೋಡ ಈ ಕಾಲದ ಸಪ್ಪನ ಸವೆ ಸಪ್ಪನ ಕರಲೆ ಕಾಡು ಈ ಕಾಲ ಮೇಲೆ ಕಾಲ ಮುಟ್ಟಲ್ಲ ಗಾಯನದ ಬೀಚಿನ ಕಾಲಿಗಳ ರಡ್ಡತ್ತರ ಮುತ್ತರ ಮೂಜಿ ಬಲ್ಪಲ್ಲ ಕಡೆ ಇಡೀ ಅನ್ನ ಗ್ರಾಮ ಕೂಡಿ ಬೆರೆಸವೆ ಬರನ್ನಕ್ಕೆ ಈ ಮಣ್ಣಿಗೆ ಬರ್ಪವೆ ಗ್ರಾಮನ ರಾಜ್ಯನ ಪತ್ತಿರಲ್ಲ ಎಡಬಲ ಮುಂತ ಒಂದು ಈ ಮನ ಸೇವೆ ತಂದು ಬರ್ಪೆ ದೇವರಿಗೆ ರಥೋತ್ಸವ ರಂಗಪೂಜೆ ಕಟ್ಟಪೂಜೆ ನೀಡಿದಲಕ ಪತ್ತಾವಸುತ್ತ ಬಲಿ ಆಡಲ ರಾಜನ ದೇವಲಿಗೆ ಬಂಡಿನ ಬಲಿ ಅಂತ ನೇಮ ವರ್ಮ ಸುತ್ತದ ಬಲಿ ಏಕಲಂಚಿನ ದೇವಲಿಗೆ ಬಲಿಟ ಬಲಿ ಮುತ್ತಾರ ಸುತ್ತ ಬಲಿ ತೀರ್ಮಾನ ಎಕದಾತು ಪೊರ್ತುಗರಿಗೆ ಅರಿಪತ್ತೊಂಡರ ಅಂಜಂತಾರೆ ಹೂ ಬತ್ತದ ಪ್ರಾರ್ಥನೆ ಮಂಚಿನ ಕಲೆಗೆ ಈ ಪೊರ್ತುಗರಿಗೆ ನೀರು ಬತ್ತು ನೀಲಾಪಿಂಜರ ಬಿಟ್ಟು 7 ಗಂಟೆ ಹಿಡಿದು 1 ಗಂಟೆ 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 ಬತ್ತಲೆ ನಾನು ಬೇಕು ನೇಮಪ್ಪವ ನೇಮರ್ತೀವಿ ಪ್ರತಿರೂಪಣಪ್ಪ
ಪ್ರಸಿದ್ಧ ದೇವಸ್ಥಾನಗಳಲ್ಲಿ ನಡೆಯುವ ವಿಶೇಷ ಪೂಜೆ ಕಾರ್ಯಕ್ರಮ ಇವೆಲ್ಲದರ ಸಂಪೂರ್ಣ ಚಿತ್ರಣ ನಿಮ್ಮ ಭಕ್ತಿ ಸಂಜೀವಿನಿ ಕಾರ್ಯಕ್ರಮದಲ್ಲಿ. ನಮಸ್ಕಾರ.